ATM ಯಜಮಾನ್ರನ ಗುಡ್ ಮಾರ್ನಿಂಗ್ ಹಾಯ್ ಹಲೋ ಎಂಚಲ್ಲರ್ ಮಾತಾ ಇನಿ ಮಸ್ತ್ ಜನಕ್ಕೆ ಕೋಡೆ ಮಸ್ತ್ ಜನತ ಹಾಯ್ ಮಿಸ್ ಆತನ ದಾದಂದು ಗೊತ್ತಿಜ್ಜಿ ಎಂಕಂಚ ಮಿಸ್ ಆಪುನ ಕಮ್ಮಿ ಬರದಿ ಒಂದನ ದಾದನ ಮಿಸ್ ಆದಿತ್ತು ನಂಚೆ ಇನಿಪುರ ಹಾಯ್ ಪನ್ಪೆ ಸ್ವಾತಿ ದೇವಾಡಿಗ ಕಾರಿಂಜ ಅರೆಗ ಹಾಯ್ ಅಂಚೆನೆ ತುಳುನಾಡು ರಂಗ್ ಪಂದುಂಡರ ಪದರ ಅಭಿಷೇಕ್ಗೆ ಹಾಯ್ ಅಭಿಷೇಕ್ ಅಂಚೆನೆ ಗೀತಾ ಸಾನಿಯಾ ಪೂಜಾರಿ ಗೀತಾ ಕುಂಜತ್ ಬೈಲ್ಗೆ ಹಾಯ್ ಪನ್ಲೆ ಪಂತೇರು ಹಾಯ್ ಗೀತಾ ಕುಂಜತ್ ಬೈಲ್ ಅಂಚೆನೆ ಅಶ್ವಿನಿ ರೈ ಅರ್ನ 21ಗೆ ಆ್ಯನಿವರ್ಸರಿಗೆ ಹ್ಯಾಪಿ ವೆಡ್ಡಿಂಗ್ ಆ್ಯನಿವರ್ಸರಿ ಅಶ್ವಿನಿ ರೈ ಅಂಚೆನೆ ಆಶಾ ಗಟ್ಟಿ ಅರ್ನ ಮಗಲ್ ಸಾನ್ವಿ ಗಟ್ಟಿಗೆ ಹಾಯ್ ಪಂಡೆ ಪಂತೇರು ಹಾಯ್ ಸಾನ್ವಿ ಗಟ್ಟಿ ಅಂಚೆನೆ ಪೂರ್ಣಿಮಾ ಕುಲಾಲ್ ಹಾಯ್ ಶಾರದಾ ಶೆಟ್ಟಿ ಹಾಯ್ ಅಮಿತಾ ಕಂಚನರ್ನ ಅಮ್ಮ ಬಕರ್ನ ಮಗಲ್ ಶ್ರುತಿಗ್ ಹಾಯ್ ಅಂಚನೆ ಕವಿತಾ ಕುಲಾಲ್ ಹಾಯ್ ವಿದ್ಯಾಶ್ರೀ ಅರ್ನ ಜೋಕ್ಲೆಗೆ ಎನ್ನ ವ್ಲಾಗ್ ಪಂಡ ಇಷ್ಟಾಗೆ ಎನ್ನ ವ್ಲಾಗ್ ಓಪನ್ ಮಲ್ಪುನಗನೆ ವೀಡಿಯೋ ತುಯ್ಯರ ಸುರು ಮಲ್ಪುನಗನೆ ಅರ್ನ ಜೋಕ್ಲು ಓಲಿತ್ತನಲ್ಲ ಬಲ್ತೊಂಬರ್ಪಗೆ ಆತ ಇಷ್ಟಾಗೆ ಸೊ ಅರ್ನ ಸಾಟರ್ಡೇ ಬರ್ತ್ಡೇ ವಿಶ್ ಮನ್ಪೆರೆ ಪಂತೇರೆ ಹ್ಯಾಪಿ ಮೆನಿ ಮೋರ್ ಹ್ಯಾಪಿ ರಿಟರ್ನ್ಸ್ ಆಫ್ ದ ಡೇ ವಿದ್ಯಾಶ್ರೀ ಸಂತೋಷ್ ಅಂಚನೆ ಸುಮಿತಾ ಶೆಟ್ಟಿ ಹಾಯ್ ಪನ್ಲೆಕ್ ಆಪನಂತೇರು ಬಿಗ್ ಹಾಯ್ ಸುಮಿತಾ ಶೆಟ್ಟಿ ವೀಣಾ ಗಜೇಂದ್ರ ಹಾಯ್ ಲಲಿತಾ ಕುಲಾಲ್ ಹಾಯ್ ಇಡೆಗ್ಯಾನ ಹಾಯ್ ಪನ್ಪುನಕಲ್ಲ ಪೂರ ಪಂಡ ವಿಶಸ್ಲ ಪಂಡ ಏತು ಶೋಕದು ಗಾಳಿ ಸೂಪರ್ ಆಪುನ್ ಕುಲ್ಲೇರು ಸುಮಾರು ದಿನ ಅಂಡ್ ಗುಡ್ಡೆ ಬರಂದೆ ಬರ್ಸರ್ದ ಹತ್ರ ಇನಿ ಬತ್ತ ಓಕೆ ಹಾಯ್ ಪನ್ಪುನಕಲ್ಲ ಪೂರ ಹಾಯ್ ಆಂಡ್ ಉಂಡು ಕಾಂಡ 7 ಗಂಟೆಗೆ ಪಿದಾಡೊಂದಿಲ್ಲ ಗ್ರೋಸರಿ ಪರ್ಚೇಸ್ಗೆ ಬೇರೆ 6 ಗಂಟೆಗೆ ಲಕ್ಕದೇರು ಲಕ್ಲೆ ಎಂಕುಲ್ ಬೊಕ್ಕಲ ಚೂರು ಚೂರು ಜೆತ್ತು ದಿಟ್ಟೆ ಗಂಟೆ ಐತಿ 7-10 ನಿಮಿಷ ಉಂಡು ಬೊಕ್ಕ ಪೂರ ಬಂದ ಹಾಕೊಂಡು ಎಂಕ್ ಯಾಂದಾಯ ಪೋಪುನು ಬಂಡ ಯಾನ್ಲ ಆರ್ಲ ಪೋಪುನ ಆಯ್ಷುಡು ಕುಲ್ಲು ಬಂದಿತ್ತೇರು ಆಯೆ ಮಾಪುರಿಯೇ ಕುಲ್ಲೋಡು ಬೊಕ್ಕ ಆಯ್ತು ಬೊಕ್ಕ ಬಾರಿ ಗಾಡಿಡೆ ಕುಲ್ಲೋಡು ಅಂಚೆ ಇಂಚ ಪೂರ ಪಂಡು ದಿತ್ತೆ ಆಯೆಲ್ಲ ಬೈದೆ ಕೊಕ್ಕ ಕಣಪಾವಳಿ ಹೇಯ್ ಅಂಚ ಬೊಕ್ಕ ಇಂಚ ನೆನಪು ಮಾಡ್ತೀನಿ ಆ್ಯಂಡ್ ಯಾಂದಾಯ ಪಿದಾಟಿ ಬಂಡ ಎಂಕೊಂಚಿ ಮೆಡಿಕಲ್ ಉಪಾಯರುಂಡು ಐಕೋಸ್ಕರ ಯಜಮಾನ್ರೆ ಸರಿ ಪೂಜಿಗೆ ಐಕ್ ಸೂರ್ಯನಾರಾಯಣ ಸರ್ ಮಿತ್ತು ವೈದ್ಯರು ಅದನ್ನಲ್ಲ ಆಮೇಲೆ ಚೂಲೆ ಗೊರ ATM ಯಜಮಾನ್ರನ ಟ್ರಾನ್ಸಾಕ್ಷನ್ ಪೂರ ಯಾನೆ ಎಂಚು ತೊಗೊಂಡ್ಬರ್ತೀಯ ಅರ್ನ ಅಂಗಡಿಯಾ ಮಾಮದಕ್ಕನ ಅಂಗಡಿ ಜಾಗ್ರತೆ ಬೈಕಲ್ಲಿ ಕೊಡ್ತೇವೆ ಮಾಮದಕ್ಕನ ಅಂಗಡಿ ಅಲ್ಲೇ ಹಾರ್ಡ್ವೇರ್ ಅತ್ತ ನೇ ಸೊಪ್ಪುದ ಕುಲುಲ್ಲೇರಿಯ ಮೂಲು
ಬರ್ತೇವೆ. ಉಂತಿಜಿನ ಮಾಸ್ಕ್ ಪಾಡ್ದದ ಅದ ಯೂಸ್ ಕೈಟ್ ಬಂದು ಪಾಡ್ಲ ಬೇತ ಪಾಡ್ರ ಮೇಲೆ ಇತ್ತದ ಮಾಸ್ಕ್ ಇಜ್ಜಂದಿಲ್ಲ ನಿಗಲ ಮಾರ್ಗಡ್ಲ ಮೇಲೆ ಯಾವ రెడ్ మీద ఇతే ఇది ఎక్కువ ఉండేది ఎక్కువ భారీగా మొన్న దేశం భారీ ಕ್ಯಾರೆಟ್ ಬೀನ್ಸ್ కండ్లి ఊరుండు గోనిగా ಪಾಲಕ್ ಪುರಿ ಇಜ್ಜ ಪಾಲಕ್ ಮೆತ್ತೆ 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 ಇಜ್ಜ ಸಬ್ಬಸಿಲೆ ಇಜ್ಜ ಸಬ್ಬಸಿ ಎಲ್ಲ ಖಾಲಿ ಅಂತ ಖಾಲಿ ಉಂಡ ಅಯ್ಯೋ ಸಬ್ಬಸಿಗೆ ಮೆತ್ತೆ ಖಾಲಿಯಲ್ಲೇ ಖಾಲಿ ಅಂತ ಒಂದು ಬೇಗ ಬರ್ಕೊಂಡು ದಿಕ್ಕು ನಾಳೆ ಪುನಃ ಬರುದಿಲ್ಲ ಎಂತ ಬಿಲ್ ಉಂಟ ಯಾವ್ದಲ್ಲ ಸಬ್ಬಸಿ ಇಜ್ಜಿ ಬೊಕ್ಕ ಮೆತ್ತೆ ಇಜ್ಜಿ ಮುಗೀನಿಗೆ ಈ ಅಜ್ಜ ಪೂಜೆ ಅಂತ ಎಲ್ಲಿಂದು ಯಾರು ಕೊಡ್ತದೆ ಈ ಭಂಡನ ಮೇಡಮ್ ಪಾಲಕ್ ಪೂರ ರೆಡಿ ಇಜ್ಜಿದವಲ್ಲ ಶೀ ಕೊಚ್ಚಿ ಪೂರ ಕೆಂಪಾತಂಡು ಉಂಡಾ ಬಂಗುಡು ಉಂಡಾ ಏತು ಬಂಗುಡು ಏತು ಅವು 4 ಕಿಲೋ 800 ರೂಪಾಯಿ ಇಲ್ಲೇನ ಮಲ್ಲ ಇದೆ ಮಲ್ಲನ ಅವೇ ಬೊಕ ಬಲ್ಲೇರುಂಡ ಮಲ್ಲ ನಮ್ಮ ఇక్కడ చీటి కొరినాక దాల రష్ ఇచ్చండి ఇತ್ತು జన ತುಲೆ ಆಂಡಲ ಕಟ್ಟದಿ ಇತ್ತಿಜೇರು ಅದ ಅವು ಸೀತ ಹೋಗಿ ಕನ್ನಡಲ್ಲಿ ಶಾಂಪು ಸನ್ಸಿಲ್ಕ್ ಬೊಕ ಹಿಟ್ಟು ಪೋವುಲ ಮುಟ್ಟ ಇರ್ಲಿಜಿದ ಆಲೆಜಿ ಪೂರ ಪಿದಾಯೆ ಆಯುಷುಲ ಯಜಮಾನ್ರಲ್ಲ ಅಕ್ಕಲೊಂಜಿ ಬರಿ ಹಸುಲ ಸಾಬೂನ್ಲ ಪಿದಾಯ ಇದು ಓದ್ತಿರು ಮೂಲೆ ಮೀದೇವುಲ ಬರ್ಪುನಿಗೆ ಓಡಿ ಸಾಬೂನು ಬಾರಿ ಬೇಜಾರು ಹಾಕೊಂಡು ಆತು ಲೀಸ್ಟ್ ಮಲ್ತಂದು ಹೋದು ಎತೋ ವಸ್ತು ತಿಕ್ಕಿಜ್ಜಿ ಮಟನ್ ಅಂಗಡಿ ಪೋಂಡ ಮಟನ್ ಇಜ್ಜಿ ಮೀನು ದೌಲು ಮೀನು ಖಾಲಿ ಸೊಪ್ಪು ದೌಲು ಸೊಪ್ಪು ಖಾಲಿ ಪಂಡೇರು 7 ಗಂಟೆ ಪೋದೆ ಪೂರ ಖಾಲಿ
అందవు 8 గంటే పోతున్న తాళ దిగుదా అదే కోరి తిక్కుదు ఆ మటన్ దయచే సూపు కార్లో తిక్కించి మటన్లో తిక్కించి ఇప్పటికి అంత ఫ్రిడ్జ్ తిప్పునే ఫ్రెష్ కంత తినోలేదా అయితే అరకన ఇప్పుడు తిప్పునా ఇంక బీగొంచి ఎత్తుకోవట్లే అలా సీదా బాత్రూమ్కి ಸಿಂಬಾ ಮೀನು ಕೋರಿದ ಮಿತ್ತೆ ಅಟ್ಯಾಕ್ ಮಾಡ್ತಂದಿಲ್ಲ ಈ ಕಟ್ಪಾಡೊಂದಿಲ್ಲ ಒವ್ವು ವಸ್ತುಲ ಎಂಕುಲು ಮುಟ್ಟರಿಜ್ಜಿತ್ತೆ ಪೂರ ದೀಪುನು ಇಂದು ಮೀನು ಕೋರಿ ಪುರ ತರಕಾರಿ ಪುರ ನೆಟ್ಟುಂಡು ಬಿಡ್ಲೆ ದೊಂಬಗೆ ದೀಲ ಕೀಲ ಐಟೆ ಪಡು ದೊಂಬಗೆ ಪಡು ಪೂರ ಬಡವಡು ಸೈಟ್ ನೋಡಿ ಏರ್ ಚಾದಿ ಪುನ ಫುಲ್ ವಾಸನೆ ಒಂದು ಸಿಂಬಾಗ ಕಾರ್ ತಂದರತ ಕೋರಿದ ಅವು ರೇಷನ್ ಪುರ ಮುಟ್ರಿಜ್ಜತ ತರಕಾರಿ ಒಂಜಿ ಬರೇ ಜಾಸ್ತಿ ಕಂತ ಬೊಕ್ಕ ಊಲ ತಿಕ್ಕಿಚ್ಚಿ ಬೇಜಾರಾಗು ಅವು ದಾದ ಪಂಡ ಎಂಕುಲು ಮಸ್ತ್ ರಶ್ ಇತ್ತಿನ ಅಂಗಡಿಗೆ ಪೋತುಜ ಖಾಲಿ ಇತ್ತಿನ ಅಂಗಡಿಗೆ ಹೋತ ಖಾಲಿ ಇತ್ತಿನ ಅಂಗಡಿ ಗೋಡ ಏನ ತಿಕ್ಕೆರ್ಲ ತಿಕ್ಕಿಚ್ಚಿ ಅದೇ ಯಾವ ಎಂಕುಲು ಬರ್ತಿನೇ ಬರ್ತ ಸುರಾಂಡು ಮತ್ತೆ ಯಾನ್ ಪನ್ನಿ ಬಾಲ್ಯದಾಂಡ ರೇನ್ ಕೋಟ್ ಪತ್ತೊಲ್ಲ ಎಂದು ಪುಣ್ಯ ಉಂಟು ಮನೆಗೆ ಟೀಚರ್ ಮಾರ ಆಯ್ಕೆ ಯಾನ್ ಕೂರಿ ಹೊಸನ ಎಕ್ಸ್ಪೆಕ್ಟ್ ಐಕಾಯಿ ಎಲ್ಲ ಮೇಲಿಗೆ ಆಗಿ ಆಯ್ನ ಬಟ್ಟಲ್ ತಿಕ್ಕಿಜತ ಆಯ್ದು ಸಿಂಪಲ್ ಚಿಕನ್ದ ಲೆಕ್ಕ ತಂದಳು ಅವೇನು ಎಂದು ನೋಡ್ತು ಗೀತೆ ಕ್ಲೀನ್ ಮಾಡ್ತದೆ ಬೇಯರ ಗೀತೆ ಹಾಗೆ ಶೂ ಒಂದು ನುಪ್ಪಾಡುಗ ನಾವು ಮೈದ ಎಕ್ಕೋದು ನಾವು ಪ್ಯಾಕೆಟ್ ಹೆಚ್ಚಿನ ಕೊತ್ತಂಬರಿ ಸೊಪ್ಪು ಕೊತ್ತಂಬರಿ ಸೊಪ್ಪು ಕೆಂಪು ಬಿಟ್ಟು ಸೊಪ್ಪುನು ಕಂತ ಫ್ರಿಜ್ ದೀಪುಜಿ ಫ್ರೆಶ್ ಆದಿ ನೀಯೇ ಮಲ್ಪುಗ ಬಂದು ಒಂದು ಉಪ್ಪುಲ ಮಂಜಲ್ಲ ಪಾಡ್ದು ಕ್ಲೀನ್ ಮಲ್ದಿಯೇ ಪಾಲಕ್ ಸೊಪ್ಪು ಆವತ್ತೈನಿ ಹೋಗ ಬೇತೆ ಅದೇ ಡಾಕ್ಲೆಗ್ ಕೋರಿ ಮೀನ್ ಕಂತೇರು ಡಾಕ್ಲೆ ಸೊಪ್ಪು ಹಾಳಾಪ್ನಗೆ ಸೊಪ್ಪು ಸುರು ತಿನ್ನ ಬಾರಿ ಬಂಗಾಡು ಸೊಪ್ಪು ತಿನ್ಪೋ ಮಕ್ಳೇನು ಆಯೇ ಗಟ್ಟಿ ಕೋರಿದ ಸೂಪುಡ ಮಂತ್ ಜೇಜೆ ಗಟ್ಟಿ ಸಿಂಪೆ ಜೈಗೋಡ ಕೊಚ್ಚೋಡ ತಿಂತೆ ಅಮ್ಮನ ದೆಪ್ಪುಜ್ಜಾನು ಬಡ ಬಗ ಕಮ್ಮೆನ ಹಾಕೊಂಡು ಚಟ್ನಿ ನುಂಗೆಲ್ಲ ನುಂಗೆ ಚಟ್ನಿ ಅವೇ ಬಾಕಿ ಬಲ್ಪುಡೆ ನಾವು ಬಾರಿಸೋಕೊಂಡು ಬೇರೆ ಉಪಯೋಗಿಸ್ರ ನಾವು ಅಡ್ಡಿಯಾರ ಬಿಟ್ಕೊಡ್ಲೆ ನಾವು ಯಾರು ಅಡ್ಡಿಯಾರ ಬಿಟ್ಟಿತ್ತು ಅಡ್ಡಿಯಾರ ಹಿಂಗೆ ಗೋಡ ಅವ್ರು ಇನ್ನೊಂದು ಗೆಲ್ಪೇರ ಹಿಂಗೆ ಒಂದು ಚಾನ್ಸ್ ಸಿಕ್ಕು ತಾನು ಐತ್ಯಾನ ಬಿಸಿ ಯಾವ ಹೆಂಗತ್ತ ಫ್ರೈ ಆಯ್ನ ಕಾಣ ಆತನ ಮಸ್ತ್ ಉಂಡ ಮಡ್ಡಿ
ಏಪ ಏಸ ಮಾಡ್ಬೇಕಲ್ರಿ ರಡ್ದಿಗಳು ಕರಿಂಡತ ಅದೇ ಕ್ಲೀನ್ ಉಂಟು ನೀರು ಮಗದ ಇನಿ ದಕ್ಕೆರೆ ಬರ್ತೀನಿ ಇನಿದೆ ಇವಾಗ ದಕ್ಕೆರೆ ಬರ್ತೀನಿ ಹೌದು ಮುಲು ಕಂತಿನ ಫ್ರೂಟ್ಸ್ ಬೊಕ ತರಕಾರಿ ಸೊಪ್ಪುಲೆನ್ ಪೂರ ಯಾನ ಉಪ್ಪುಲ ಮಂಜಲ್ದಲ ನೀರಡು ವಾಶ್ ಮಂತದ ಪೂರ ಮೂಲೊಂಜಿ ಟೇಬಲ್ಡ್ ಕುಂಟು ಪಾಡ್ದಿತ್ತಿತ್ತದ ಪಂಡ ಪ್ಲಾಸ್ಟಿಕ್ ದ ಮಿತ್ತ ಪಾಡ್ನ ನೀರು ಅಡೆನೆ ಇಪ್ಪುಂಡು ಕುಂಟುಡು ಪಾಡ್ನ ಅಡೆಗೆ ನೀರು ಜತ್ತದ ಕುಂಟು ಒಯ್ತು ನೋಡು ನೀರು ನೈಕ ಇರ್ದು ಬೊಕಿತ್ತ ಒರಿನ ನಡು ನಡುತ್ತ ನೀರನ್ನು ಪೂರ ಈ ಕೊತ್ತಂಬರಿ ಸೊಪ್ಪುದ ಬೊಕ ಪಾಲಕ್ಕದ ಪೂರ ಒರಸದು ದೀವೊಂದಲ್ಲೇ ಬಾಕಿದ ತರಕಾರಿನ ಪೂರ ಒರಸದು ಫ್ರಿಡ್ಜ್ ದೀದಾಂಡು ಮುಲು ಸೊಪ್ಪುಲ ಒಂಜಿ ಪಪ್ಪಾಯ ಉಂಡು ಬಾಕಿದ ಫ್ರೂಟ್ಸ್ ಎಲ್ಲ ಪೂರ ಪಾರ್ದಾಂಡ್ ಕೊತ್ತಂಬರಿ ಸೊಪ್ಪು ಸ್ಟೋರ್ ಮಲ್ಪನ ಗೇಪಲ ಓ ಒಂಜಿ ಬಾಕ್ಸ್ದ ಲೈ ಪಾಡು ನಡ್ದುಂಬು ಟಿಶ್ಯೂ ಪಾಡೋಡು ಅಡಿಕ್ ಬೊಕ್ಕ ಮೇಲಿಗ್ ಎಂಕೋ ಮರತು ಬೋದಿತ್ತು ನಂಚೈತೆ ಕುಡಪೋದು ಟಿಶ್ಯೂ ಕಂತದು ಪಾಡೊಂದುಲ್ಲೆ ಇಂಚದಿಂದ ಸುಮಾರು ಟೈಮ್ ದಾಲ ಆಪುಜಿ ಬೊಕ್ಕ ಸೊಪ್ಪುಲ ಫ್ರೆಶ್ ಇಪ್ಪುಂಡು ಬೊಕ್ಕ ನೀರ್ದ ಪಸೈತೆ ನಮ್ಮ ಬಾಕ್ಸ್ಡ್ ಪಾಡ್ದಿಂದ ಫ್ರಿಡ್ಜ್ ದಿಂದ ಒಂಥರ ನೀರ್ದ ಸಿಕ್ಕೆ ಪಸೆ ಇಪ್ಪುಂಡು ಅವು ತಾಗುಂಡ ಕೊತ್ತಂಬರಿ ಸೊಪ್ಪು ಹಾಳಾಪುಂಡು ಟಿಶ್ಯೂ ಪಾಡ್ನ ಚಂಡಿನ ಪೂರ ಆ ಟಿಶ್ಯೂ ಒಯ್ತುಂಡು ನಂಚಾದ ಕೊತ್ತಂಬರಿ ಸೊಪ್ಪು ಫ್ರೆಶ್ ಇಪ್ಪುಂಡು ಕುರಿಯೊಂದುಲ ಪೋಪುಜಿ ಜಿನ ಬಿಜ್ಜಿ ಬಿಜ್ಜಿ ಹಾಕೊಂಡು బాజీ లేకునా మోరిట్లా చెప్పువారు ಅದೇ ಓಕೆ ಗುರುವಾರದ ಕಿಚನ್ ಡೀಪ್ ಕ್ಲೀನಿಂಗನ್ನು ಮುಗಿಂಡು ಇಡೆಗ್ ಗುರುವಾರದ ವ್ಲಾಗ್ಲ ಮುಗಿಯುಂಡು ಓಕೆ ಈ ವ್ಲಾಗಿನಿಡೆ ಮುಗಿಪೆ ತಿಕ್ಕಗ ನನಂಜಿ ನಮ್ಮ ಎಲ್ಲದ ವೀಡಿಯೋದೊಟ್ಟಿಗೆ ಎಲ್ಲದ ವ್ಲಾಗ್ದೊಟ್ಟಿಗೆ ಟೇಕ್ ಕೇರ್ ಬಾಯ್ ಬಾಯ್.